ಸೂರ್ಯ ರಾಜಪ್ಪ ಅಂದುಲ್ಲೇರು ಆರ್ನ ಪುದಾರೆ ನೆಕ್ಕದಿತ್ತು ನಾವು ಯಜಮಾನ್ರ ಪುದಾರ ನೆಕ್ಕದಿತ್ತು ಎರುಕುದಿತ್ತುನ ಅದು ಪಾಪದೇರು ಒಲ್ಲದೆ ಕಂದು ಪಂಡ ಓಲು ಏರ ಒಂಜಿ ಪಾಪದಲ್ಲಿ ಉಡುಗೆಲ್ಲ ಕೊನೋಲಿ ಅಂಚಿನ ಒಂಜಿ ಅಂದಂದು ಕೊಂಬು ಮಾತ್ರ ಮಲ್ಲ ಆತಂದೆ ಬೇತೆ ವಾವಿ ಶೇಡ್ಲ ಏರೆಗ್ಲ ಕೊನ್ಪುನಂಚಿನ ಒಂಜಿ ಇಂದು ಆತು ನಮ್ಮ ಕೂಟಡು ವಾಯರ್ಲ ಇಜ್ಜಿನ ತೋಜಿನ ಈತ ತೂನಾಗ ಮಲ್ಲ ಇರು ಕೋಡಿಗೆ ಹಾಕೊಂಡು ಪೂರಾಲ ಹಾಕೊಂಡು ಜೋಕುಲ್ಲ ಕೊನಲ್ಲಿ ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ ನಮ್ಮೈನಿ ಪುತ್ತೂರದ ಕೋಟಿ ಚೆನ್ನ ಜೋಡ್ಕರೆ ಕಂಬಳ ಕೊಟ್ಟಾಡುಳ್ಳ ನಮ್ಮೈತೆ ಕೌಡೂರು ಬೀಡು ತಂಡರೊಟ್ಟುಗುಳ್ಳ ನಮ್ಮೊಟ್ಟಿಗಿತ್ತೆ ಕೌಡೂರು ಬೀಡದ ರಾಜಪ್ಪೆ ಕಂಬಳ ಕ್ಷೇತ್ರ ಬಾರಿ ಒಂಜಿ ಪುದರ ಮಲ್ತನ ಏರು ಇತ್ತೆ ಕೌಡೂರು ಬೀಡು ಟೀಮ್ ದೊಟ್ಟುಗುಳ್ಳೆ ಬಲ್ಲೆ ರಾಜಪ್ಪನ ಬಗ್ಗೆ ಕೌಡೂರು ಬೀಡು ತಂಡದಾಗ್ಲ ದಾದ ಪನ್ಪರ ಆಗಲೇ ಕೇಳೋಣ ಬರ್ಕ ನಮಸ್ತೆ ಪನ್ಲ ಐತೆ ರಾಜಪ್ಪನ ಬಗ್ಗೆ ಪನ್ಪನಂಡ ರಾಜಪ್ಪೆ ನಿಕ್ಲೆಗೆ ಏಪ ಬತ್ತೆ ನಿಕ್ಲೆ ಟೀಮ್ಗೂ ಎಂಕ್ಲೆಗೆ ಬತ್ತು ಒಂಜಿ 4 ವರ್ಷ ಅಂಡು ಫಸ್ಟ್ ಒಂದು ಎಲ್ಲಿಯ ಕಂಜಿ ನಮ್ಮ ಬಂಗಾಡಿ ಅಮೀದರ ಆರ್ನ ಇಡ್ತಿಂಡು ಐದು ಬುಕ್ಕ ಸೂರ್ಯ ರಾಜಪ್ಪ ಅಂದುಲ್ಲೇರು ಆರ್ನ ಪುದಾರೆ ನೆಕ್ಕದಿತ್ತು ನಾವು ಯಜಮಾನ್ರ ಪುದಾರ ನೆಕ್ಕದಿತ್ತು ಎರುಕುದಿತ್ತುನ ಅಲ್ಪಾರ್ದು ಬೋರ್ಕಟ್ಟೆ ಕೊಂಡು ಬಿಆರ್ ಬೋರ್ಕಟ್ಟೆ ಕೂಟಾಡುಲ್ಲೇರು ನೇರದಲ್ಲಿ ಎಲ್ಲಿ ಹೋಗಡೆ ಐದು ಬುಕ್ಕ ಶಕ್ತಿಗೆ ಬರ್ತಂಡು ಮಿಜಾರ್ ಪ್ರಸಾದ್ ಆ ಬಲ್ಲದಲ್ಲಿ ಆಯ್ತು ಸೀರಿಯಸ್ ಮಾಡ್ಲು ಮಲ್ತೀರಿ ನೆಟ್ಟು ಐದು ಬುಕ್ಕ ನಮ್ಮದೆತ್ತದು 4 ವರ್ಷ ಆಂಡು ಕರಿಂಡು 4 ವರ್ಷದ ಎತ್ತದು ನಮ್ಮಡ್ಲ ಬತ್ತದು ಮಾಡ್ಲು ಮಲ್ತೀನಿ ನಾಡ್ದ ಮಲ್ಲ ಇಟ್ಲ ನಾಡ್ದ ಎಲ್ಲಿ ಇಟ್ಲ ಮಾಡ್ಲು ಮಲ್ತೀನಿ ಶಕ್ತಿ ಇಟ್ಲ ಮಲ್ತೀನಿ ಬೋರ್ಕಟ್ಟೆಗಳ ಮಲ್ತೀನಿ 20 ಮೆಡಲ್ ಆತೀನಿ ನಾಡ್ದ ಮಲ್ಲ ಇಟ್ಟು ನಾಡ್ದ ಬಲ್ಲದಲ್ಲಿ ಎರಡು ಸೀರಿಯಸ್ ಮಾಡ್ತೀವಿ ನಾಡ್ದಲ್ಲಿ ಇಟ್ಲ ಮಾಡ್ತೀವಿ ಮೆಡಲ್ ಬಂದ ಬಲ್ಲದಲ್ಲಿ ನಾಡ್ದ ಮಲ್ಲ ನಾಡ್ದಲ್ಲಿ ಪೂರ ಸೇರಿದು ಆತ ಅವು ಎಲ್ಲಿ ಇಟ್ಟು ಆತ ನಾವು ಈಗ ನಮ್ಮ ಹೆಣ್ಮ ಮಾಡ್ಲು ಮಲ್ಲ ಇಟ್ಟ ನಾವು ಓ ಮಾತಾ ವಿಭಾಗಲ 20 ಮುಖವನಲ್ಲಿ ಅಂಚ ಎಂಚ ಸ್ವಭಾವ ಎಂಚ ರಾಜಪ್ಪೆ ಕೂಟಾಡಿ ಪಾಪದೇರು ಒಲ್ಲದೆ ಕಂದು ಪಂಡ ಓಲು ಏರ ಒಂಜಿ ಪಾಪದಲ್ಲಿ ಉಡುಗೆಲ್ಲ ಕೊನೋಲಿ ಅಂಚಿನ ಒಂಜಿ ಅಂದಂದು ಕೊಂಬು ಮಾತ್ರ ಮಲ್ಲ ಆತಂದೆ ಬೇತೆ ವಾವಿ ಶೇಡ್ಲ ಏರೆಗ್ಲ ಕೊನ್ಪುನಂಚಿನ ಒಂಜಿ ಇಂದು ಆತ ಒಂಜಿ ಮೃದು ಸ್ವಭಾವ ದೇರು ಎರೆಗ್ಲ ಎಜಿಜಿ ಮಾತೆರೆಗ್ಲ ಅಂಚ ಏತ್ ಪ್ರಾಯ ಅದಕ್ಕಿತ್ತ ರಾಜಪ್ಪ ಇತ್ತ ಒಂದು 2 ವರ್ಷ ಅಂಚ ಬುಕ್ಕ ಏರ್ ರಾಜಪ್ಪನ ಜಾಸ್ತಿ ತೋನ್ ಪನೇರು ಏಪಲ ಆಯನೊಟ್ಟಿಗೆ ಪನೇರು ನಾರಾಯಣನ ಬಂಡದುಲ್ಲೇರು ಕೌಡೂರದ ಕಿದೆಟ್ಟೆ ಉಂಡು ದುಂಬು ಬಂಗಾಡದ ಕಿದೆಟ್ಟಿತ್ತು ಕೊಣತದ ಅಲ್ಲ ನಮ್ಮ ಅಲ್ಲ ತೋಂದಿತ್ತ ಇತ್ತ ಕೌಡೂರ್ದ ಅಲ್ಲಿ ಉಳ್ಳೇರು ಅಲ್ಲಿ 2 ಜನ ಉಳ್ಳೇರೆ ಆಯ್ಕಲು ಎಂಕ್ಲಿತ ಕಂಬಳಾಗ ಮೂಲ ಡೈರೆಕ್ಟ್ ಬರ್ಪ ಅಂಚ ಇದೆ ಬಂಗಾಡಿ ಯಾರು ಅಮಿದರ್ನ ಇತ್ನಾಗ ಅಪಗಬ್ರು ಸ್ಪರ್ಧೆ ಮಲ್ತನ ಇಂದು ಈಜಿ ಅವು ಎಲ್ಲಿಯ ಕಂಜಿ ಇತ್ತನ ಐದು ಬುಕ್ಕ ರಾಜಪ್ಪ ಬಂಡದ ಆರುಳ್ಳೇರು 6 ಪತ ಹೋಯ್ರು ಅವು ಅಮಿದೇರ್ ಪತ ಹೋಯ್ನ ಅಮಿದೇರ್ದು ರಾಜಪ್ಪ ಬಂಡ್ಪುಣ ಆರುಳ್ಳೇರು 6 ಪತ ಹೋದ 6ನ ಬುದಾರ ನೆಕ್ಕ ಬತ್ತುಂಡು ರಾಜಪ್ಪ ಬಂಡದು ಅವು ಎರುತ ಬುದಾರ ಹತ್ತು ಆಯ್ತಾ ದಣಿತ ಬುದಾರ ಅವೇ ಬುದಾರ ರಾಜಪ್ಪ ಅಂದು ನೆಕ್ಕ ಎಂಕ್ಲ ಅಂಚನೆ ರಾಜಪ್ಪ ಅಂದು ಅಂತ ಪೋಯ್ಸರ್ತಿದ ಕಂಬಳ ಸೀಸನ್ ಏತ್ ಮೆಡ್ಲ್ ಆತು ರಾಜಪ್ಪ ನಿಖಿಲ್ನ ಟೀಮ್ ರಡ್ ರಾಜಪ್ಪ ಬಗ್ಗೆ ಏರಪ್ಪ ಈ ಸರ್ತಿ ನಮ್ಮ ಬ್ಯಾಂಗ್ಳೂರ್ ಕಂಬ್ಳಗ್ ಪೋಯ ಅಲ್ಪ ಒಂಚ ಪೋಣಾಗನೆ ಹುಷಾರಿಜ್ಜಂಡು ಪೋಪುನ ಒಂಜಿ ದೂರ ಒಂಜಿ ಉಂದಾದು ಅಂಚ ಟ್ರಾವೆಲಿಂಗ್ ಬಾರಿ ದೂರ ಆದು ಅವು ಮಲ್ಲ ಇರುವತ್ತ ಅಂಚ ಆತು ಅವು ಹುಷಾರಿಜ್ಜ ಅಂದ್ರೆ ಒಂಜಿ 4-5 ಕಂಬ್ಳ ಎಂಕ್ಲಿತ ಉಂತಾದಿತ್ತ ಇನ್ನು ಜಪ್ಡಾರ ಇನ್ನು ಸೂರು ನಮ್ಮ ಬೆಂಗಳೂರು ಸೆಮಿಗೆ ಬೈದೆ ಅಂದು 3rd ಪ್ರೈಸ್ ತೆಗೆದುಂಡು ಬ್ಯಾಂಗ್ಳೂರು ಅಂಚ ಈ ಸರ್ತಿ ಅವೇ 4 ಕಂಬ್ಳ 5 ಕಂಬ್ಳ ಬುಡ್ದು ಇತ್ತ ಪಿರ ಇನ್ನು ಪುತ್ತೂರು ಜತ್ತೊಂದಿಲ್ಲ ರಾಜಪ್ಪ ನಿಖಿಲ್ನಾಗ ಎ-ಬಿ ಮೂಲ ಮೆಡ್ಲ್ ಆತನ ಅವಾಗ ರಾಜಪ್ಪ ಇತ್ತೆ ಅವು ಬೀಸ್ಟರ್ಡ್ ಬಲ್ಲಿ ಅವಾಗ ಏರ್ ನಿಖಿಲ ಕೌಡೂರು 2 ವರ್ಷಕ್ಕೆ ದುಂಬು 2 ಜೊತೆ ಮಲ್ತಿದ್ದಿತ್ತು 20 ದೊಟ್ಟು ಕಂಬೈನ್ ಆದ ಬೀಸ್ ರೋಡ್ ಬಲ್ಲಾಗ ರಾಜಪ್ಪನ ಪಾರ್ದಿತ್ತು ಅಬ್ಬ ಕೊಂಚ ಕಾಟಿಲ್ಲ ಕಾಲೆಲ್ಲ ನಿತ್ತು ಏನಾರು ಮುಡ್ಕೊಡಿದ್ದ ಬಟ್ರೆ ನೇರುಲ್ಲ ಬೊಕ್ಕ ಕಾಲೇರು 20 ಅಂಚ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರಲ್ಲ ಬೈಂದೂರು ವಿವೇಕ್ ಪೂಜಾರ್ಲ ಗಿಡ ಎ-ಬಿ ಮೆಡ್ಲ ನೀ ನಮಕ್ ನನ್ನದೆಲ್ಲ ಪನ್ಪನಿತ್ತಿನ ರಾಜಪ್ಪನ ಬಗ್ಗೆ ಎಂಚ ರುಟೀನ್ ಬೊಲ್ಪುಗೆ ಎಂಚ ಪೂರ ಅಂದ ಪೂರ ಅದೆಲ್ಲ ಪನ್ಪುನಂದ ನಾರ್ಮಲ್ ಎರುಕು ಎಂಚಿನ ಪಾಡ್ನು ಕುಡು ಬೊಕ ಬೈ ಕಾಂಡೆ ನೀರು ದೀಪುನ ಏಪ ನಾರ್ಮಲ್ ಅದು ಎರುಕು ದಾದ ಕೊರ್ಪುಂಡು
ಇವನ್ ಕೊರ್ಪು നല്ല പണ്ട് പണ്ടേ രാജപ്പന ಬಗ್ಗೆ ರಾಜಪ್ಪನ ಬಿಡು ಪಂಡ್ರದಲ್ಲ ಜಾಯ ಎಂಕ್ಲೆಗೆ ಅಂದು ಎಂಕ್ಲೆಗೆ ಅಂದು ಎಂಕ್ಲೆ ಅಲ್ಲಿ ಎಲ್ಲಿ ಅಡಿ పోతుండు అల్పడదు ఇజ్జప్ప అంచ ఎంక 4 ವರ್ಷ ದುಕ್ಕ ಎಡ್ಡೆ ವರ್ಷ ಇಡೆ ಬತ್ತು ನಮ್ಮ ಕೌಡೂರು ಬತ್ತಿ ಬುಕ್ಕ ನಮ್ಮ ಕೌಡೂರು ನಮ್ಮ ಇಲ್ಲ ಅಲ್ಲಿ ಇತ್ತು ಅಮ್ಮಿದು ಮನ್ಪುಣ ಎಂಕ್ಲ ಭಾವನ ಅಲ್ಪ ಇತ್ತು ಅಲ್ಪಡ್ದು ತೂತ ಇತ್ತೆ ಎಂಕ್ಲು ಕಂಟಿನ್ಯೂ ಆದ ಒಂದು 4 ವರ್ಷ నుంచి ತೂಂದುಲ್ಲ ಎಡ್ಡೆ ಸ್ವಭಾವ ಬಂಡ ಐತಾತ್ ಎಡ್ಡೆ ಸ್ವಭಾವ ನಮ್ಮ ಕೂಟಡು ವಾಯರ್ಲ ಇಜ್ಜಿನ ತೋಜಿಂದು ಈತ ತೂನಾಗ ಮಲ್ಲ ಇರು ಪೋಡಿಗೆ ಹಾಕೊಂಡು ಪೂರಾಲ ಹಾಕೊಂಡು ಜೋಕುಲ್ಲ ಕೊನೊಲ್ಲಿ ಆಯ್ತು ಅಂಚಿತ್ ಒಂದು ಸ್ವಭಾವ ಇತ್ತೆ ಈರೆಗ್ಲ ಕೊನೊಲ್ಲಿ ಅಂಚ ಆತೊಂಜಿ ಸ್ವಭಾವ ಉಂಡಾಯ್ತು ಅವು ಬಲ್ಲಿಂದ ಅವು ಅಂತ ತೂಪುಂಡು ಸಾಟ್ರ ಆಪುಂಡ ಅಂದು ಅಂಚ ಅವಂದು ಅಂಚರ್ಜಿ ನನ್ನ ಏತ ಇಲಿತ ಇಲ್ಲಿ ಆ ಜೋಕುಲ್ಲ ಏನು ಬಟ್ ಎಂಚ ಉಂಡು ಕೌಡೂರು ಬೀಡು ತಂಡ ಒಂದು 4 ವರ್ಷ ಉಳ್ಳಾರು ಬಂಡಾರು ಎಂಕ್ಲು 10 ಯಜಮಾನರ ಸಹಕಾರ ಇಪ್ಪು ಟೀಮ್ ದಕ್ಕಲ ಒಂಜಿ ಸಹಕಾರ ಎಂಚ ಉಂಡು ಪೂರ ಎಂಕ್ಲು 10 ವರ್ಷ ಅಂದ್ ಕೌಡೂರು ಬೀಡು ಟೀಮುಡು 10 ವರ್ಷ ಆಡ್ದು ಎಂಕ್ಲು ಒಂಜಿ ಜಾತಿ ಬೇಜ ಅಂದ್ರೆ ಎಂಕ್ಲು ಇಲ್ಲ ಎಂಕ್ಲು ಇಪ್ಪುನ ಪೂರ ಒಂಜಿ ಮುಸ್ಲಿಮ್ಸ್ ಒಂಜಿ ನೆಟ್ಟು ಇಪ್ಪುನ ಐಟ್ ನೆಟ್ ಕೌಡೂರು ಹರೀಶಣ್ಣಲ ಎತ್ತಣ್ಣ ಬುಕ್ಕ ನಮ್ಮ ಕೌಡೂರ್ದ ಅಜ್ಜಿರು ಮರಪಂಡಾರು ಒಂಜಿ ಜೋಕುಲ್ ಲೆಕ್ಕ ಎಂಕ್ಲ ತೂವೊಂದುಲ್ಲೇರು ಅಕ್ಲು ಎಂಕ್ ಆರು ಎಂಕ್ಲೆ ಒಂಜಿ ಸ್ಫೂರ್ತಿ ಏರು ಎಂಕ್ಲ ಅಜ್ಜರು ಬುಕ್ಕ ಹರೀಶಣ್ಣಲ್ಲ ಎಂಚನೆ ಇತ್ತಲ್ಲ ಎಂಕ್ಲ ಒಟ್ಟಿಗೆ ಡಿಸ್ಕಷನ್ ಮಲ್ತದೆ ಅವು ಇಂಚಿನ ಬೋರ್ಡ್ ಆಯ್ಕೆ ಮಲ್ತದೆ ಎಂಕ್ಲ ಒಟ್ಟಿಗೆ ಪೋಂದಿಲ್ಲ ಬುಕ್ಕ ಒಂದು ಪೂರ ಎಂಕ್ಲ ಟೀಮುದ ಜನಕ್ಕುಲ್ಲು ಜವಣಿಯರು ಒಂದು ಪೂರ ಟೀಮುದವೆ ಅವಲ ಟೀಮುದವೆ ನಮ್ಮ ಪೂರ ಒಟ್ಟುಗಲ್ಲ ಓವುಲ ಒಂದು ಇಜ್ಜ ಅಂದೆ ಈತ ಒಂಜಿ ಕೂಟಾಡು ಒಂಜಿ ಒಟ್ಟುಗಾದಿಪ್ಪುನ ಪಂಡ ಎಂಕ್ಲನ ಗೊತ್ತರು ಎಂಕ್ಲನ ಕೌಡೂರು ಬೀಡು ಟೀಮ್ ಉಡ್ನ ಬೇತು ಆ ಟೀಮ್ ಎಂಕ್ ತೋಂಜಿ ಆತೆ ಪಂಡ ಈತ್ ಪೊರ್ತು ಪಾತಿರ್ದೆ ನಿಖಿಲ್ ಒಂಜಿ ಮೋಕ್ಯದೇವರು ರಾಜಪ್ಪೆ ಆಯನ ಬಗ್ಗೆ ಎಂಕಲ್ನ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರು ಆಯನ ಸಾಧನದಾತ ಆಯ ಒಲ್ಪಡದ ಬತ್ತೆ ಆಯನ ಸ್ವಭಾವ ಎಂಚ ಬಂದು ಕಂಬಳ ಕ್ಷೇತ್ರಡು ರಾಜಪ್ಪಗೆ ನನಾದ್ ಮೆಡಲ್ ಆವಡು ನನಾದ್ ಪಾರ್ನ ಶಕ್ತಿನ ದೇವರ ಕೊರಡು ಬಂದು ಎಂಕಲ ಆಶಯ ಎಂಕ್ಲಂಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಸರಿ